ಹಲೋ ಫ್ರೆಂಡ್ಸ್, ಇತ್ತೇನು ತುಲೆ ನಿಯರೆಸ್ಟ್ ಕೆನರಾ ಬ್ಯಾಂಕ್ ATMಗೆ ಬರ್ತದೆ. ತುಲೆ ಉಲಾಯ್ ಪೊಕ್ಕನಗನೆ ವೆಲ್ಕಮ್ ಅಂತಂದಿಲ್ಲ ರೀ. ಇತ್ತೇನೆ ಉಲಾಯ್ ಪೋಂದಿಲ್ಲ ತುಲೆ ವಿತ್ತಡ್ ಆಲ್ರೆಡಿ ಮೆನ್ಷನ್ ಮಂತಾರೆ ಗ್ರೀನ್ ಇತ್ತದಲ್ಲ ಯಾನೈತೆ ನಾ ಪಿನ್ ಇತ್ತೆ ಆಲ್ರೆಡಿ ಇದಕ್ಕೆ ಇನ್ಸಲ್ಟ್ ಮಂತದಲ್ಲ ಇನ್ಸಲ್ಟ್ ಮಂತನ ತುಲೆಗೆ ಈ ರೀತಿ ಆಪ್ಷನ್ಗಳೈತೆ ಬರ್ಪಣ ಅಂತವ್ರ ತುಳೆ ಇಟ್ಟೈತೆ ನಿಗಿಲ್ಲ ಮುಳು ತಿರ್ತು ನಿನ್ನದಲೆ ಈ ಒಂಜಿ ರೀತಿದ. ಹಲೋ ಫ್ರೆಂಡ್ಸ್, ಮಾತಾಡೋ ನಮಸ್ಕಾರ. ತುಲೆಯನ್ನು ಕೈಟಿತ್ತೆ ಹೊಸ ಒಂಜಿ ಕೆನರಾ ಬ್ಯಾಂಕ್ದ ATM ಕಾರ್ಡ್ ತೆಗೆದುಂಡು. ಸೊ ಏನಿತ್ತೇನು ಓಪನ್ ಮಂತದ್ದು ಇದನ್ನು ನಮಕ್ ಪಿನ್ ಎಂಚಬ್ರ ಕ್ರಿಯೇಟ್ ಮಾಡ್ಕೊಂಡೆ ನಿಗಲೇ ಪೂರ ಪಂಡದು ಕೊಡ್ಪೆ ಪಂಡ ತುಲೆ ಹೊಸತ್ತು ಒಂಜಿ ATM ಕಾರ್ಡ್ ಏನು ತೆಗೆದುಂಡು ಬ್ಯಾಂಕ್ದ. ಸೊ ಅದು ಈ ರೀತಿ ಇರೋದಿಲ್ಲ ಓಪನ್ ಮಂತದೆ. ಸೊ ನೀಟ್ ಅದು ತುಲೆ ಎಂದത്തെ ಕಾರ್ಡ್ ಇದೆ ಎಟ್ಟು ನಮಕು ದಾನೆ ಮಾಡ್ಬಿಡೋಣ. ಇದಕ್ಕೆ ಪಿನ್ ನಂಬರ್ ನಮಕು ಜನರೇಟ್ ಮಾಡ್ಬಿಡೋಣ, ಕ್ರಿಯೇಟ್ ಮಾಡ್ಬಿಡೋಣ. ಸೊ ಇಂಚ ಮನ್ಪಣೆ ದಾನ ಸಂಗತಿಯಿಂದ ಈಗಲೇ ಪೂರ ಏನು ಡೀಟೇಲ್ಸ್ ಅದು ಪಂಡದು ಕೊರ್ಪೆ ತೊಳೆತೆ ಕಾರ್ಡ್ ಆಗಲಿ ಕೊರ್ನಾಗ ಈ ರೀತಿದ ಮಾತ್ರ ಒಂಜಿ ಕವರ್ದು ಲೈಪಾರ್ದು ಈ ಥರ ಕೊರ್ಪೇರು ದುಂಬೂರ ಪಿನ್ ಪೂರ ಒಂಜಿ ಪೇಪರ್ ಡೇ ಬರೋದುತ್ತಲ್ಲ ಇತ್ತೆ ಆ ರೀತಿದ ಒಂಜಿ ಸೌಕರ್ಯ ಇಜ್ಜಿ. ಸೊ ಇದು ನಮ್ಮನೆ ಬೋದು ಕ್ರಿಯೇಟ್ ಮಾಡ್ಬಿಡೋಣ. ಸೊ ಕ್ರಿಯೇಟ್ ಮಾಡ್ಪಿರ ನಾನಾ ರೀತಿದ ವಿಧಕ್ಕಳುಂಡ ಆನ್ಲೈನ್ ಮುಖಾಂತರ ಮನ್ಕೊಳ್ಳಿ ಬುಕ್ಕ ನಿಯರೆಸ್ಟ್ ATM ಹೋದ್ಲ ಮನ್ಕೊಳ್ಳಿ ಇತ್ತೆ ನಿಗ್ಲೆ ತುಳೆ ಈ ಒಂಜಿ ರೀತಿ ನಿಗ್ಲೆಗೇನು ತೋಯ್ಪಬೇಕು ಮುಲ್ಪ ಇಂಚ ಪುರ ಮನ್ಪೊಳಿ ನನ್ಪೇನು ತುಳತೆ ಪಿನ್ ಈ ರೀತಿ ಕ್ರಿಯೇಟ್ ಮಾಡಿ ಬಿಡಾಕೊಂಡು ಥ್ರೂ ಕೆನರಾ ಬ್ಯಾಂಕ್ ATM ಮುಖಾಂತರ ಥ್ರೂ ಕೆನರಾ ಬ್ಯಾಂಕ್ ಇಂಟರ್ನೆಟ್ ಬ್ಯಾಂಕಿಂಗ್ ಪ್ರಕಾರ ಬುಕ್ಕೊಂಜಿ ಥ್ರೂ ಕೆನರಾ ಬ್ಯಾಂಕ್ IVRS ಪ್ರಕಾರ ಪಂಡ ನಮ್ಮ ಕಸ್ಟಮರ್ ಕೇರ್ಗೆ ಲೆತ್ತದ ಮಲ್ಪನಂಜಿನ ಆಪ್ಷನ್ ಇದು ನಮ್ಮ ಫಸ್ಟ್ ನಮ್ಮ ಕೆನರಾ ಬ್ಯಾಂಕ್ ATMದ ಮುಖಾಂತರ ತೂಪಂಡ ನಮಗೆ ಫಸ್ಟ್ ನಮ್ಮ ಕಾರ್ಡ್ ಐನ ದೆಕ್ ಇನ್ಸರ್ಟ್ ಮಾಡ್ಬಿಡು ಮಲ್ತಿ ಬುಕ್ ಅಂದಳೆ ಸೆಲೆಕ್ಟ್ ಗ್ರೀನ್ ಪಿನ್ ಎಂದು ಬರ್ಪಡು ಐಕ್ ಸೆಲೆಕ್ಟ್ ಮಾಡ್ಬಿಡು 5 ಬುಕ್ ನಮ್ಕೊಂಜಿ OTP ಬರ್ಪಡು ಪಂಡ ಐಕೆ ಮೊಬೈಲ್ ನಂಬರ್ ನಮ್ಗೆ ಕೇಂಡು ನಮ್ಮ ಟೈಪ್ ಪಾಡ್ ಹಾಕೊಂಡು ಅವಾಗ ನಮ್ಮ ಮೊಬೈಲ್ಗೆ ಒಂಜಿ OTP ಜನರೇಟ್ ಹಾಕೊಂಡು ಪಂಡ ಮೆನ್ಷನ್ ಉಂಟು ಅಪ್ಪ ನಮ್ಗೆ OTP ಬರ್ಕೊಂಡು ನಮ್ಮ ನಂಬರ್ ಪಾಡ್ ಹಾಕೊಂಡು ಬುಕ್ ನಮ್ಮನ ಅಕೌಂಟ್ ನಂಬರ್ ಪಾಡ್ದು ಬುಕ್ ನಮಗೆ ಬತ್ತಿತ್ತು ನಂಚಿನ OTP ಉಂಟು ಐನ ನಮ್ಮ ಐಕ್ ಎಂಟ್ರಿ ಮಾಡ್ಬಿಡು ಎಂಟ್ರಿ ಮಾಡ್ತಿ ಬುಕ್ಕ ನಮಕ್ ಇಷ್ಟೊತ್ತು ನಂಜ 4 ಜಿಟ್ ನಂಬರ್ ನಾವು ಪಾಡಿ ಅಂದ ನಮಕ್ ಪಿನ್ ಕ್ರಿಯೇಟ್ ಆಗ್ಬಿಡು ಪಂಡ 2 ಸರ್ತಿ ಪಾಡ್ ಹಾಕೊಂಡು 2ನೇ ಸರ್ತಿ ಪಾಡ್ಡ ಸಕ್ಸಸ್ಫುಲ್ ಆದ ನಮ್ಮನ್ನ ಪಿನ್ ಸೆಟ್ ಆಗ್ಬಿಡು. ಓಕೆ, ನೆಕ್ಸ್ಟ್ ಕೆನರಾ ಬ್ಯಾಂಕ್ ಇಂಟರ್ನೆಟ್ ಮುಖಾಂತರ ಬಂದು ನಮ್ಮ ಲಾಗಿನ್ ಆಡೋ ಇಂಟರ್ನೆಟ್ ಬ್ಯಾಂಕಿಗೆ ಬುಕ್ ಸೆಲೆಕ್ಟ್ ಕಾರ್ಡ್ ಮಾಡ್ಬಿಡು ಬುಕ್ ಸೆಲೆಕ್ಟ್ ಇನ್ಸೆಂಟ್ ಪಿನ್ ಜನರೇಷನ್ ಮಾಡ್ಕೊಡು ಬುಕ್ ನಮ್ಮನ್ನ ಡೆಬಿಟ್ ಕಾರ್ಡ್ ಸೆಲೆಕ್ಟ್ ಮಾಡ್ಬಿಡು ಬುಕ್ ನಮ್ಮನ್ನ ಡೆಬಿಟ್ ಕಾರ್ಡ್ ಎಕ್ಸ್ಪೈರಿ ಡೇಟ್ ಏತಂದು ಮೆನ್ಷನ್ ಅನ್ಬಿಡು ಬುಕ್ ನಮಕು OTP ರಿಸೀವ್ ಆಗ್ಬಿಡು ಬುಕ್ ನಮಕು ಸೇಮ್ ನಮ್ಗೆ ಇಷ್ಟೊತ್ತು ನಂಚಿನ ಒಂಜಿ ಪಿನ್ನಿನ ನಮಕು ಜನರೇಟ್ ಮಾಡ್ಕೊಳ್ಳಿ ಪಂಡ ಈ ರೀತಿ ಬುಕ್ ನಮಕು ಕಸ್ಟಮರ್ ಕೇರ್ದ ಮುಖಾಂತರ ಲೆಪ್ಪನಂಡ ಫಸ್ಟ್ ನಮ್ಮ ಕಸ್ಟಮರ್ ಎತ್ತಕ್ಕೆ ಒಂಜಿ ಪ್ರೆಸ್ ಮಣಿಪಿರ ಬಂದ್ಪೇರು ಈ ರೀತಿ ಇರುತ್ತಲ್ಲ ಇಂಚೆ ಪೂರ ಉಂಡು ನನಗೆ ಪಿರ ಕ್ರಿಯೇಟ್ ಆಗ್ಬೋದು. ಸೊ ನಮ್ಮ ಅವಪುರ ಅವಳ ಒಂದು ಬರ್ಜಿ ನಮ್ಮೈತೆ ಜಸ್ಟ್ ನಮ್ಮತ್ತೆ ATM ಹೋದು ಅಲ್ಪ ನಮ್ಮ ಲೈವ್ ಆದ ನಮ್ಮ ಎಂಚ ಮಲ್ಪಣೆಂದು ತೂಕ ಇಂಚನೆ ಏನು ನಮ್ಮ ಐತೆ ಪ್ರಾಕ್ಟಿಕಲ್ ಅದು ಮಲ್ಪುಗ ಪಂಡೈತೆ ನಮಗೈತೆ ಈ ಪೇಪರ್ ತರ ನಮ್ಗೆ ಕೆಲ ಸರ್ತಿ ಗೊತ್ತಾವ್ಜಿ ಪಂಡ ಕೆಲದಾಗ್ಲಾಗ ಗೊತ್ತಾವು ಇಂಚೆ ಸಂಗತಿ ಪಂಡ ಇದನ್ನ ನಮ್ಮ ಅಂದೇನು ಡೈರೆಕ್ಟ್ ಅದು ATMಗೆ ಹೋದು ಅಲ್ಪ ನಮ್ಮ ಕರೆಕ್ಟ್ ಅದು ಈ ರೀತಿದೊಂಜಿ ATMಗೆ ಪಿನ್ ಕ್ರಿಯೇಟ್ ಮಾಡ್ಕೊಂಡು ನಮ್ಮ ತೂಕ ಎಂಚ ದಾನೆ ಸಂಗತಿ ಪಂಡ ನಿಗ್ಲಾಗ ಕೆಲದಾಗ್ಲಾಗ ಇಂಚಿನ ಒಂಜಿ ATM ಕಾರ್ಡ್ ಬತ್ತಂದ ಎಂಚ ಪಿನ್ ಕ್ರಿಯೇಟ್ ಮಾಡ್ಬಿಡೋದು ನಮಗೂ ಕೆಲದಾಗ್ಲಾಗ ಗೊತ್ತಾವಂದ. ಸೊ ಅದಕ್ಕೋಸ್ಕರ ಒಂಜಿ ಎಲ್ಲಿ ಒಂಜಿ ಮಾಹಿತಿ ಕೊರಂದಿಲ್ಲ ಪಂಡ ಎಂಕ ಗೊತ್ತದ ಮಟ್ಟಿಗೆ ಮಲ್ತಂದಿಲ್ಲ ಕಡೆ ಎಂಕೊಂಜಿ ಹೊಸ ಒಂಜಿ ATM ಕಾರ್ಡ್ ಬೈದಿನಿ. ಸೊ ಒಂದಿನ ಏನು ಪಿನ್ ನಿಗ್ಲಾಗ ಎಂಚ ಕ್ರಿಯೇಟ್ ಮಾಡ್ಬಿಡೋದು ATM ದುಲಾಯ್ಬೋದು ತೋಯ್ಬ ಒಂಜಿ ಪ್ರಯತ್ನ. ಹಲೋ ಫ್ರೆಂಡ್ಸ್, ಇತ್ತಲ್ಲ ಏನೈತೆ ATMಗೆ ಬತ್ತೆ ಮೇಡಮ್ ಈ ಒಂಜಿ ಪಿನ್ ಇತ್ತೆ ಕ್ರಿಯೇಟ್ ಮಾಡಿದ್ರೆ ಏನು ಪೋಂದಿಲ್ಲ ಉಲಾಯಿಗೆ ನಮ್ಮ ತೂಕ ಏನು ಉಲಾಯ್ಬೋದು ಎಂಚ ಕ್ರಿಯೇಟ್ ಮಾಡ್ಪೆ ಅಂದೆ ಉಲಾಯ್ ಪೊಕ್ಕನಗನೆ ವೆಲ್ಕಮ್ ಅಂತಂದಿಲ್ಲ ರೀ. ಇತ್ತೇನೆ ಉಲಾಯ್ ಪೋಂದಿಲ್ಲ ತುಲೆ ವಿತ್ತಡ್ ಆಲ್ರೆಡಿ ಮೆನ್ಷನ್ ಮಂತಾರೆ ಗ್ರೀನ್ ಪಿನ್ ಎಂಚ ಮನ್ಪೆ ಅಂದೆ ತುಲೆ ಐನ ಪ್ರಕರಣ ಯಾನ ಇತ್ತೆ ತುಲೆ ಯಾನ ATM ಕಾರ್ಡ್ ಎನ್ನ ATM ಕಾರ್ಡನ್ನು ಇನ್ಸರ್ಟ್ ಮಾಡ್ತದಲ್ಲ ಅದಕ್ಕೆ ಈ ರೀತಿ ನಮಗೆ ಇನ್ಸಲ್ಟ್ ಮಂತನ ತೊಲೆಗೆ ಈ ರೀತಿ ಆಪ್ಷನ್ಗಳೈತೆ ಬರ್ಪಣ ಅಂತವ್ರ ತನಗ
ತುಳಿದಿಟ್ಟಿತೆ ನಿಗ್ಲ ಮುಳು ತಿರ್ತೊಂಜಿಣ್ಣುತ್ತಲೆ ಈ ಒಂಜಿ ರೀತಿದ ಗ್ರೀನ್ ಪಿನ್ ಉಂಡತ ಐಕ್ ಸೆಲೆಕ್ಟ್ ಅನ್ಬಿಡ ತಿರುಗಿತ ಬಟನ್ಗೆ ಇಂತ ಮಾಡ್ತಾರೆ ನಾನೈತೆ ನಮಕು ಜನರೇಟರ್ OTP ಇಂದ ಮೆನ್ಷನ್ ಮೈಪರ್ ಬರ್ಪಣದಲೆ ಈ ರೀತಿದ ಲೆಕ್ಕ ಎಂದು ಅನ್ಕೋ ನನ್ನ ನಮ್ಮ ಸೇಮ್ ಸ್ವೈಪ್ ಅಂಚಿನ ಬ್ಯಾಂಕ್ ನಂಬರ್ ಆ್ಯಡ್ ಮಾಡ್ಬಿಡೋಣ ಬ್ಯಾಂಕ್ ನಂಬರ್ ನಮಕು ಪಾಡ್ ಆಗೋಣ 720 ಇತ್ತದಲ್ಲೇ ಕರೆಕ್ಟ್ ಅದು ಬ್ಯಾಂಕ್ ನಂಬರ್ ಪಾಡ್ತೇನೆ ನಾನಂದೇನು ಕರೆಕ್ಟ್ ಇಂದು ಬಂತನಾಂಡು ನಾನು ನಮಕು ಮೊಬೈಲ್ ನಂಬರ್ ಕೇನೊಂದುಂಡು ಮೊಬೈಲ್ ನಂಬರ್ ಇಂದು ಬಂದ್ಬಿಡೋಣ ಕರೆಕ್ಟ್ ಕೊರಿಯಾ ಇತ್ತದಲ್ಲ ಇಂಕೊಂಜಿ ಮೊಬೈಲ್ ಒಂಜಿ OTP ಬರ್ತುಕೊಂಡು ಆ OTP ನೈಕ್ ಪಾಡು OTP ಬರ್ತನೆ ಇತ್ತ ಏನೇನು ಪಾಡೋದಿಲ್ಲ ಕರೆಕ್ಟಾಗಿ ನಂದು ಅಂಡ್ ನಾನೈತೆ ಇತ್ತದಲ್ಲ ಇಂಕ್ ಬಡಪಣಂಜಿನ ಪಿನ್ ಒಂಜಿ ಒತ್ತುನಂಜಿನ ಸಂದರ್ಭ ಇತ್ತದಲ್ಲ ಯಾನಂಕ ಇಂಕ್ ಬಡಪಣಂಜಿ ಪಿನ್ ಏನು ಸೆಲೆಕ್ಟ್ ಮಾಡ್ತದಲ್ಲ ತುಲೈತೆ ಸಕ್ಸಸ್ಫುಲ್ ಅದು ಪಿನ್ ಕ್ರಿಯೇಟ್ ಆಂಡ್ ತುಲೆ ನೆಕ್ಲ ಪಿನ್ ಸಕ್ಸಸ್ಫುಲ್ ಅದು ಆಣ್ತಲೆ ಈ ರೀತಿಯಲ್ಲಿ ಪೂರ ನಮಕು ಪಿನ್ ಕ್ರಿಯೇಟ್ ಮಾಡ್ಬಿಡಿ ನಾನು ಅವ್ರ ಜಸ್ಟ್ ಏನು ಚೆಕ್ ಮಲ್ಪೆ ಕರೆಕ್ಟ್ ಆತನೇ ಜಾಂಡದು ಈ ರೀತಿ ಪಾಂಡು ATM ಕಾರ್ಡ್ ಇನ್ಸರ್ಟ್ ಮಾಡ್ತಾನತ್ತ ನೆಕ್ಸ್ಟ್ ಅವ್ರು ರೀಚ್ ಹಾಕೊಂಡಿರ ನಮ್ಗೆ ಲ್ಯಾಂಗ್ವೇಜ್ ಸೆಲೆಕ್ಟ್ ಮಾಡ್ತಾನೆ ನಮ್ಗೆ ನಮ್ಮನ ಪಿನ್ನಿನ ಪಾಡ್ಲೆ ತುಳೈತೆ ನಮಕು ಮೈನ್ ಮೇನಿಗೆ ಪೋಳಿ ಜಸ್ಟ್ ನಮ್ಮನ್ನ ಬ್ಯಾಲೆನ್ಸ್ ಎನ್ಕ್ವೈರಿ ಅನ್ಕೊಳ್ಳಿ ಸೇವಿಂಗ್ ಅಕೌಂಟ್ ಎಲ್ಲ ಪೈಸದಲ್ಲ ಜೇಟ್ ತುಲೆ 0 ಬ್ಯಾಲೆನ್ಸ್ ಉಂಡು ತೀರದ ಫ್ರೆಂಡ್ಸ್ ಈ ರೀತಿ ನಮಕು ಪಿನ್ ಕ್ರಿಯೇಟ್ ಮಾಡ್ಕೊಳ್ಳಿ ತೀರದ ಫ್ರೆಂಡ್ಸ್ ಫೈನಲ್ ಅದು ATM ಕಾರ್ಡ್ಗೆ ಎಂಚ ಪಿನ್ ಕ್ರಿಯೇಟ್ ಮಾಡ್ಕೊಂಡು ನಮ್ಮಂತೆ ಲೈವ್ ಅದು ತುಯ್ಯ ಪಂಡ ATMಗೆ ಪೋದು ಸೊ ಇಂಚಿನೊಂಜಿ ಇಂಟ್ರೆಸ್ಟಿಂಗ್ ಕಂಟೆಂಟ್ ನಿಂತ ಇಂಕ್ಲ ಬತ್ತೊಂದು ಪೋ ಸೊ ಇಂಕ್ಲ ವೀಡಿಯೋ ಇಷ್ಟ ಇಂಕ್ಲ ವೀಡಿಯೋ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಇಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಹೊಸ ಕಂಟೆಂಟ್ ಜೊತೆ ಬತ್ತೊಂದು ಪೋ ಬಾಯ್